ಕೆಸರುಗದ್ದೆ ಓಟ ಪ್ರಥಮ ಶರಣ್ಯ, ದ್ವಿತೀಯ ಅದಿತ್ರಿ. very good. Last game, recommend play. Last one. Friends, गांधीनगर फ्रेंड्स nothing is impossible. जय श्री राम के बेलगा मल्ल कन्ना बड़तारा पर्वाले बल्लुडल्लारा जी और जयपुर जय श्री राम के कत्तले बल्लु अण्ण गांधीनगर వెళ్ళారు ಕೆಂಪು ಬರ್ತದೆ ಅವರಿಗೆ ರೆಕಾರ್ಡ್ ಅವನು निधि रिकॉर्ड
ಮೂರು ಜನ ತಿರ್ತಿರ್ಲಿ 2 ಜನ ಮಿತ್ತಿರ್ಲಿ ಕೊಡೋದು 10 ನಂಬರ್ದ 5 ಬಾರು ಬಡ್ತು ಬಲ್ಲೇರು ಪೂಜಿಗೆ ಏತಲಕ್ಕೆ ಸರ್ ಪೂಜಿಗೆ ಕೋಡೆ ಪೂಜೆ 4 ನಿಮಿಷ ಬಾಕಿ ನಿಗ್ಲ ಕೈತು ನನ್ನ 4 ನಿಮಿಷ ಉಂಟು. ಇದೊಂದು ವಿಷಯದಾಗ ಬಂದಾಗ ನಮ್ಮ ಗೊಬ್ಬು ಅದೊಂದು ಅಂದು ನಮ್ಮ ಕೆಸ ಬಂದಿದ್ದು ನಮ್ಮ ಗೊಬ್ಬು ನಮ್ಮ ಜವನದ ಮನೆ ನಮ್ಮ ಗೊಬ್ಬು ಅಂದು ದಾದ ಬಂದ ನಾನು ಬೆಳಪುರ್ದು ಇತ್ತ ಮಟ್ಟದ ಕೆಸರು ಕಂಡ ಒಳ್ಳೆ ಅಂದು ಒಂದು 2-3 ಜನ ಒಳ್ಳೆಯದು ಅಂದು ಇವರೆಲ್ಲ ಸೇರ್ಸೋದು ಹೇಗೆ ಒಂದು ಚೋರ್ಲ ಕೆಸರಾತಜಿ ಕೈಕಾಲು ಉಂಟು ಮೇಕೈತಿ ಒಂಜಿ ಊರೇ ಬಕ್ಕೊಂಜಿ ಪ್ರಶಾಂತ್ ಇರೇ ಬಕ್ಕೊಂಜಿ ಸುಜನ್ ಇರೇ ಬಕ್ಕೊಂಜಿ ರಾಕೇಶ್ ಬಕ್ಕೊಂಜಿ ನಿವೇಶ್ ಒಳ್ಳೆರು 3 ಜನ ಕಂಡಗೆ ಜಪ್ಪರು ಪ್ರೈಸ್ ಬೊಕ್ಕ ಕೊಡ್ಲಿ ಬರ್ತು ಒಂದು ಗಿಚ್ಚರ್ ಜಪ್ಪಲಿ 3 ಜನ ಪ್ರೈಸ್ ಆಗಿ ಜಪ್ಪ 8 ಜನ ಕಂಡಗೆ ಜಪ್ಪರಿ ಅಕ್ಕೇರಿದ ಗೊಬ್ಬು ಅಣ್ಣನಕ್ಲ ಪ್ರೋತ್ಸಾಹ ಕೊಡು ವಿಸಿಲ್ ಮಾಡ್ಲಿ ಕೈ ಚಪ್ಪಲಿ ಹೊಡ್ಲಿ ದಾಟಿ ಹೊಡ್ಲಿ ಕೈ ಕೊಟ್ಟಿದ್ದೀರಾ ಬರಲಿ 3 ನಿಮಿಷದ ಕಾಲಾವಕಾಶ 3 ನಿಮಿಷದ ಕಾಲಾವಕಾಶ ಮಲ್ಲ ಒಂದು ಕೃಷಿಕರಿಂದ ವಿನೂತನ ಗಿರೀಶ್ ಪೂಜಾರಿ ಅಂಜಲಿ ಫ್ಯಾಮಿಲಿ ನೀವು ಹಾಲಕ್ಕೆ ಮೇರೆಗೆ ಅತ್ಯಂತ ಪ್ರೀತಿಪೂರ್ವಕವಾದ ಅಂಜಲಿ ಕರೆಯ ವರ್ಷ ಬಾರಿ ಬರ್ಮೂಡ ಒಂಜಿ ಈ ಒಂದು ಲೇಸನ ನಡಪಾದ ಬಂದಿದ್ದ ಜಗದೀಶ್ ನಾಯ್ಕ್ ಮುಂಗಾಡಿ ಮೇರೆಗ್ಲ ಅತ್ಯಂತ ಪ್ರೀತಿಪೂರ್ವಕವಾದ ಧನ್ಯವಾದ ಕೊಡಬಲ್ಲ ಅಂಜಲಿ ಈ ಒಂದು ಕಾರ್ಯಕ್ರಮಗಳು ಬಾರಿ ಬರ್ಮೂಡ ಕಾಡಿದ ಬಯ್ಯಮಠ ಗಿಂದಿನಾಗಲಿಗೆ ಭಾಗವಹಿಸಿನಾಗಲಿಗೆ ಅಂಜನಿ ಸ್ವಯಂ ಸೇವಕರಿಗೆ ಅಂಜನಿ ಬೇರೆ ಬೇರೆ ಹೊರಡು ಬಂದ ವೀಕ್ಷಣೆ ಮಾಡ್ತಾಗ್ಲಿಗೆ ಬಾರಿ ಪೂರ್ಣದ ಹುಣಸ ವ್ಯವಸ್ಥೆ ಮಾಡ್ತಾಗ್ಲಿಗೆ ಅಂಜನಿ ಬಾರಿ ಪೂರ್ಣ ಸೌಂಡ್ಸ್ ವ್ಯವಸ್ಥೆ ಮಾಡ್ತಾಗ್ಲಿಗೆ ಅಂಜನಿ ಬಾರಿ ಪೂರ್ಣ ಅಂಪೈರಿಂಗ್ ಮಾಡ್ತಾಗ್ಲಿಗೆ ಅಂಜನಿ ಬಾರಿ ಪೂರ್ಣ ಈ ಒಂದು ಕಾರ್ಯಕ್ರಮ ನಡಪಾರೆ ಪಣವದ ಸಹಕಾರ ಮಾಡ್ತಾಗ್ಲಿಗೆ ಮಾತೆಲ್ಲ ಒಂದೇ ಪಾತ್ರ ಜೈ ಶ್ರೀರಾಮ್ಗಳ ಮಾತ ಸರ್ವ ಸದಸ್ಯರ ಬರೋದು ಧನ್ಯವಾದ ಕೊರೋದಲ್ಲೇ ಈ ಒಂದು ಕಾರ್ಯಕ್ರಮ ಸಂಪನ್ನ ಮಾಡ್ತಂದಲ್ಲ ಅಂಜಲಿ ಕೊಡಿಸಿದ ಮುಟ್ಟ ನಮ್ಮೊಟ್ಟಿಗೆ ತಿಳಿಸಿದ ಸತೀಶ್ ವಿದ್ಯುತ್ ಮಿರಗ್ಲ ಒಂದು ಉಡಲ್ದಿನ ಸ್ವಯಂ ಸಂದೇಶ ಮಾತಲ್ಲ ನೀತು ರಾಕೇಶ್ ರಾಕೇಶ್ ಅವರಿಗೆ ಬರೋದು ರಾಕೇಶ್ ಅವರ ಚಾವಡಿಗೆ ಬರೋದು ರಾಕೇಶ್ ಪ್ರಮೋದರ ಐದನೇ ನೆಗ್ಲೇನು ಉಂಟಾರ ತೀರ್ ಬಂದೆ ಎಂಚುಂಡು ಸ್ವರ ಎಂಚುಂಡು ತುಕ ಸ್ವರ ಬಾರಿ ಒಂಜಿ ಎಡ್ಡೆ ನಿರೂಪಣೆ ಬಂದಿದ್ದಾರೆ ಈಗಲೇ ಮಾತಾ ಸ್ವಪ್ನ ಅಂತಾರೆ ಖುಷಿ ಅಂಡೆ ಪೊಲೀಸ್ನಾಗ ಪ್ರತಿಯೊರಿಲ್ಲ ಈ ಕಂಡು ಬೆಂತೀರಿ ಮಾತೆಲ್ಲ ಒಂಜಿ ಕೆಸರದೊಂಜಿ ದಿನದ ಕೂಟ 5 ಶೋಕ ಆಡೋಣ ನಾ ಮಾತಿರಲ್ಲ ಬಾರಿ ಬರ್ಲದ ಒಂಜಿ ಗೇಮ್ಸ್ ಮಲ್ತಾರೆ ಅಂಚನೆ ಮಾತ್ರೆಗಳ ನಡೆದುಕೊಂಡ ಅಂಚನೆ ಸ್ಪಾನ್ಸರ್ ಕೊರ್ನೆ ಮಾತ್ರೆಗಳ ಧನ್ಯವಾದಗಳು ವಿಶೇಷವಾದ ಬಂಡ ನಿಖಿಲ್ ನಿಖಿಲ್ ಟ್ರೋಫಿನ್ ಇಲ್ಲಡೆ ಕೊಣಲಿ ಎಲ್ಲ ವಿಡಿಯೋ ಬರ್ತದಕ್ಕೆ ಏನು ಉಡ್ತಿ ಎನ್ನ ಲೋಟೆ ಹೊರಿದನು ಎನ್ನ ಬಟ್ಟೆ ಹೊರಿದನೊಂದು ದಯವೇಂತ ಇನ್ನಿಯೇ ಕೊಣಲಿ ಬೊಕ್ಕ ಎಲ್ಲ ಹೆಂಗಲ್ ಅರ್ಥದ ಗುಂಡಾಂತರ ಮಲ್ನಾಡಿಲ್ಲ ಎಲ್ಲ ರಜೆ ಅಂಚಾದ ಅರ್ಧ ಕರಬರ ಹೊರಿದುಂಡು ಅವು ಎಲ್ಲ ಹೆಂಗ್ ತೆಪ್ಪು ಪನ್ಪುನ ಮಂಡ ಮೈನ್ ಉಣಸುವ ವ್ಯವಸ್ಥೆ ಅಲ್ದಿರಿ ಅದು ಒಟ್ಟು ಉಂಡ್ಲಿ ಮಧ್ಯಾಹ್ನದ ಉಂಡು ಬೊಕ್ಕ ಬಾರಿ ಬಾರಿ ಪೊರ್ಲದ ಗೇಮ್ಸ್
ಬಾರಿ ಸೋಕು ಜೋಕು ಬರ್ರ ಪುರಡ್ದು ಕೆಸರ ಪುರಡ್ದು ಅಕ್ಲಂಗಿಲ್ಲ ಕೊನೆ ಇರುತ್ತೆ ಎಲ್ಲ ಸೋಯಪ್ಪ ಅಂದ್ ಮಾತ್ರ ಅನ್ ಎಂಕ್ಲೆಗ್ ಅಂತ ದಾಡ ತಂದ್ರೆ ಜೀಟಿ ದಿನ ಬೇರೆ ಅಭ್ಯಾಸ ಉಂಡು ಅಂಚನೆ ಯಾಕೆ ಸರ್ ಎಂಗ್ಲ ಅಂಜೆ ಅಕೌಂಟೆಡ್ ಬಾರಿ ಪೊರ್ಲು ಕಲೆಕ್ಷನ್ ಮಾಡ್ತದೆ ಎಂಗ್ಲೆಗ್ ಮೂಲ ಕೊನತ್ತ ಕೊರಿಯರ್ ಅರೆಗಳ ಧನ್ಯವಾದಗಳು ಇದ ಮಾಡ್ತದೆ ಅಂಜೆ ರಾಜ್ ಬಾತಿರನ್ನ ನೋಡ್ತೇವೆ ನೆಟ್ ಮಾತ್ರ ಸೋಕು ಬರ್ತದೆ ಏರಕ್ಕೆ ಏನಿಲ್ಲ ನಿತಿನ್ ಬಲೆ ಫೋಟೋ ಅದು ನಡತನೆ ನಮ್ಮನ ಜವನಿರೆ ಕರಿಮಣಿಲು ಬುಕುಲು ಒಂಜಿ ಎಡ್ಡೆ ಏಪ ಗೊರ ಬಾತಿರ್ ನಾಯಿ ನಾಯಿ ದಾದಾ ಅಂಡಿ ಅಣ್ಣ ಚೂರು ಎದುರು ಬನ್ನಿ ಲೈಟ್ ತೋಜಿ ಎದುರು ಬನ್ನಿ ಎದುರು ಬತ್ತನೆ ಓಡಿ ಮನ್ಪುರ ಹಂಚಿದ್ನ ಊರು ಯಾನು ಬೈದ ಯಾನು ಬೈದ ಆಗಲಿ ಮುಂಕಾಡಿದ ಓಲೆ ಹಲೋ ಊಲೊಂದು ನಾಯಿ ಇನಿತ್ತ ಅವ ಓಡಿ ಬೇ ನಿತಿನ್ ಪೋಯಿ ರಾಮಣ್ಣ ಇನಿತ್ತ ಐಸ್ ಕ್ರೀಮ್ ಸ್ಪಾನ್ಸರ್ ಅನೆಂಚಿತ್ನ ನಿವೇಶ್ ಬಾ ಬತ್ತೆ ಅಲ್ಲೋ ವಿನಾಯಕ ಇಂಕು ಯಾನು ಬಾತಿರೊಂದು ಐಸ್ ಕ್ರೀಮ್ ಬೋರ್ಡ್ನ ಬೇಗ ಸುಂತು ಮಾರ ಯಾರದನ ತಮಾಸರ ಪ್ರಮೋದ್ ತುಲ್ನಾಡ್ ತುಲ್ನಾಡ್ ಮೇರೆ ಯೂಟ್ಯೂಬ್ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡ್ಕೊಳ್ಳಿ ವಿಡಿಯೋ ಪ್ರಮಾಣದಲ್ಲಿ ನಮ್ಮ ಯೂಟ್ಯೂಬರ್ ಐನ ಪ್ರಮೋದ್ ವಿಡಿಯೋ ತೊಲೆ ಒಂದು ನಮ್ಮ ವಿಡಿಯೋ ತೊಲೆ ಪ್ರಮೋದ್ನ ಗಂಟೆಲ್ ಬೊಟ್ಲೆ ಬೆಲ್ ಐಕಾನ್ ಬಟ್ಲೆ ಬೆಲ್ ಐಕಾನ್ ಬೊಟ್ಲೆ ನಮ್ಮ ನೀರದ ನಮ್ಮ ಪೇರ್ದ ಪೆರ್ಮೆದ ನಮ್ಮ ಊರದ ಪೆರ್ಮೆದ ಯೂಟ್ಯೂಬ್ ಚಾನಲ್ ನಮ್ಮ ನಮ್ಮ ಪೆರ್ಮೆದ ನಮ್ಮ ಊರದ ನಮ್ಮ ಪೆರ್ಮೆದ ಜವನೆ ಆಯ್ನ ಪ್ರಮೋದ್ ತುಲ್ನಾಡ್ ಪ್ರಮೋದ್ ತುಲ್ನಾಡ್ ನಮ್ಮ ಊರದ ನಮ್ಮ ಪೆರ್ಮೆದ ತುಲ್ನಾಡ್ ಮೇರ್ನ ಗಂಟೆ ಬಟ್ಟಲೆ ನಮ್ಮ ಊರದ ನಮ್ಮ ನೀರದ ಪೆರ್ಮೆದ ಜವನೆ ನಮ್ಮ ನನ್ನಿಂದ ತುಲ್ನಾಡ್ ಪ್ರಮೋದ್ ತುಲ್ನಾಡ್ ಯೂಟ್ಯೂಬ್ ಚಾನಲ್ ಚೌತಿ ಗೊಂಜಿ ಪಾಡ್ಲಿ ಪಾಡುಡೆ ಪರ್ಮಿಷನ್ ಬೋರ್ಡ್ ಸ್ಪೀಕರ್ ಇಲ್ಲ ಪರ್ಮಿಷನ್ ಇದ್ದದ ಚೌತಿಗೆ ಪಾಡ್ಲಿ ಹೋರಾಟ ಮಲ್ಪುವ ಬೆಂಗಳೂಲ್ಲ ಪ್ರಮೋದ್ ತುಲ್ನಾಡ್ ಯೂಟ್ಯೂಬ್ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡ್ಲಿ ಆರ್ನ ಬೆಲ್ ಹಾಕ್ಲಿ ಯಾನ್ ಚೂರ್ ಮೀತ್ ಬರಡ ಆನ್ ಚೂರ್ ಲೇಟ್ ಆಪು ವಿಡಿಯೋ ಮಾಡ್ತಂದ್ರೆ ನಮ್ಮನ ಈ ಇನಿತ್ತ ಮೀತ್ ಬೈದಿ ಕೆಸರಡೊಂಜಿ ದಿನತ್ತ ತುಲ್ನಾಡ್ ಬುಡೊಂದಿಲ್ಲೇರಿ ಪಾಡು ಕಟ್ಕಟ್ ಬಂದು ಪಾಡುವೇನೆ ಬುಕ್ಕ ಕಟ್ಕಟ್ ಬಂದು ಪಾಡು ಇನಿ ಫುಲ್ ಪಾಡ್ನನೆ ಈಗ ಚೂರ್ ಹೆಂಗ್ ಸೊ ಈತ ಪೊರ್ತೆಂಗ್ಲ ಕೆಸರಡೊಂಜಿ ದಿನ ವಾಯ್ಸ್ ಪುರ ಪೋತುನು ಸೊ ಏರ್ ಮತ್ತು ವಿಡಿಯೋ ತೇರು ಚಾನಲ್ಗೆ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಅಂಚನೆ ಈ ವಿಡಿಯೋನು ಮಾತ್ರೆಗ್ಲ ಶೇರ್ ಮಲ್ಪ್ಲೆ ಲೈಕ್ ಮಲ್ಪ್ಲೆ ಕಮೆಂಟ್ಲ ಮಲ್ಪ್ಲೆ ಮಾತ್ರೆಗ್ಲ ವಿಡಿಯೋನು ಶೇರ್ ಮಲ್ಪ್ಲೆ ನೆಕ್ಸ್ಟ್ ವಿಡಿಯೋ ಟ್ರಿಕ್ಕಿಗ ಟಾಟಾ ಬಾಯ್ ಬಾಯ್